ಏರ್ಲಕ್ಕ ಬಲ್ಲೆ ಎಲ್ಲಕನ ಅತ್ ಡ್ಯಾಡಿ ಲಕ್ಕನ ಬಂದು ಡ್ಯಾಡಿ ಹಾಂ ಡ್ಯಾಡಿ ಚೂರು ತಿಳಿಪಿಗೆ ಸ್ಮೈಲ್ ತೊಲೆ ಎನ್ನಲ್ಲ ಸ್ಮೈಲ್ ಅಲ್ಲೇ ತಂಕ ಪಲ್ಯ ಜಾಸ್ತಿ ಪಾಡು ಕೋರಿ ಸಾರು ಸಾರು ಮಾತ್ರ ಶೋಕುಂಡು ಅತಗಾನು ಕಿಚನ್ ಬ್ಲಾಗ್ ಯೂಟ್ಯೂಬ್ ಚಾನಲ್ಗೆ ಮಾತಿರಲಿಲ್ಲ ಸ್ವಾಗತ. ಸೊ ಗಂಟೆ ಆತನೇ ಕೂತ್ಕೊಂಡೆ 11:30 ಒಂದು ಬರ್ತದೆ. ಆ್ಯಕ್ಚುಲಿ ನಾನು ಗ್ರ್ಯಾಂಡರ್ಡ್ ಅಡ್ಡೆಗೆ ಕಡೇರ ಪಾಡ್ದೆ ಸೇವದ ಅಡ್ಡೆಗೆ 10 ಗಂಟೆಗೆ ಒಂಜಿ ಕಲ್ಲು ಕಡೇರ ಪಾಡ್ದಿನ ಗಂಟೆ ಆತನ 11 ಸೊ ನಲ್ಲ ಸಣ್ಣ ಆತಿಜಿ ದಾನೆ ಬಂಡ ಆಯ್ತು ಒಂಜಿ ಬೆಲ್ಟ್ ಲೂಸ್ ಆತನು ಅಂಚಾದು ಹೆಂಗೆ 10 ನಿಮಿಷ ಕೈಟೆ ತಿರ್ಗ ಸಾಕಾತನು ಜಾಮ್ ಆದ್ ಕೂತ್ಕೊಂಡು ಇತ್ತ ನಲ್ಲ ಸಣ್ಣ ಆತಿಜಿ. ಯಾನೇನ ಹಸ್ಬೆಂಡ ಬಂತೆ ಮಧ್ಯಾಹ್ನ ಯಾನು ಸೇಮದಡ್ಡೆ ಮಲ್ಪೆ ಕೋರಿ ಕಂದಲೆ ಬಂದು ಇತ್ತೆ ಕೂಡ ಫೋನ್ ಮಲ್ತೆ ಯಾನು ಕೋರಿ ಇತ್ತೆ ಬುರ್ಚಿ ಮಧ್ಯಾಹ್ನಗೆ 20 ರೂಪಾಯಿದ ಕೋರಿ ಸಾರು ಬತ್ತಂಬಲ್ಲೆ ಬೈಯಗೆ ಕೋರಿ ಬತ್ತಂಬಲ್ಲೆ ಬಂದು ಬಂಡ ಇತ್ತೆಂದು ಸಣ್ಣ ಅದು ಪಿರೋಜಿ ಕಲ್ಲುಂಡು ಕಡಾರೆ ಅರಿ ಆ್ಯಕ್ಚುಲಿ ಎಂಗ್ಲ ಮಿಕ್ಸ್ ಸರಿ ಇತ್ತುದುಂಡ ಮಿಕ್ಸಿ ಇಡ್ಬಾರ್ದು ಗ್ರೈಂಡರ್ ಇಡ್ಬಾರ್ದು ಬಟ್ ಇತ್ತೆ ಮಿಕ್ಸಿಲ ಸರಿ ಇಜ್ಜಿ ಅಂಚದು ಗ್ರೈಂಡರ್ಗೆ ಕಾಪುಡಾಂಡು ಯಾನು ಅರಿ ಪಂಡಿದಾಯ ಬಂಡ ಅತ್ತಿಗೆ ನಗಳು ವರ್ಪೆ ಅಂತ ಅಂತೇರು ಪಂಡ ಬ್ಲೌಸ್ ಸ್ಟಿಚ್ ಮಾಡ್ತಾರೆ ಆಕಳ ಧೈರ್ಯ ಇಜ್ಜಿ ಅಂಚದು ಯಾನ ಅರಿಲ್ಲ ಮಸ್ತ್ ಸುಮಾರು ಪಡ್ದೆ ಆಕಳು ಬರ್ಬೇರು ಬಂದು ಅಂಚದು ಮಧ್ಯಾಹ್ನಗೆ ಮಲ್ಪುಗ ಅಂದು ಬೈಯಾಗ ಆಕಳೊಟ್ಟಿಗೆ ಮಧ್ಯಾಹ್ನಕ್ಕೆ ಬರ್ಪಿನಿ ಆಕಳು. ಸೊ ನಮ್ಮ ಬೇಲೆ ಪೂರ ಫಿನಿಶ್ ಆಂಡ ಕುಲೊಂದು ಪಾತೆರುಲಿ ಅತ ಪಡ್ದು ಎನ್ನ ಒಂಜಿ ಮನಸ್ಸು ಬಟ್ ದಾಯಿಜಿ ನಾನೈತೆ ಬೈಯಾಗ ಕೋರಿ ಬತ್ತ ಮತ್ತೆ ಬೈಯಾಗ ಮಲ್ಪುಡು ಸಾರು ಇತ್ತೆ ಮಧ್ಯಾಹ್ನ ಒಂಜಿ ಸೇಮದಡ್ಡೆ ಗಂಧ ತಿನ್ನೊಂದು ಬಂದಾರೆ ನಿಕುಂದುವೆ ಬೇಲೆ ಮಧ್ಯಾಹ್ನಕ್ಕೆ ಕೋರಿ ಸಾರು ಕಲ್ಲೆ ಬಂಡೆ ಅಂಚೆನ ಮೀನುಂಡು ಕೋಡೆದ ಸಿಡಿ ಮೀನು. ಸೊ ಅವೇನು ಫ್ರಿಜ್ಜದ್ದು ತೀನ ಹತ್ರ ತುಕ ಇಂಥ ಸಂಡೆದ ವ್ಲಾಗ್ ನನ್ನ ಮಗಕ್ಕೆ ಒಂಚೂರು ದೊಡ್ಡವೇನೆಗೆ ಆಂಡ ಒಂದು ಅವನು ನೆಪ ಹೇಳುವುದಾ ಬರಲಿಕ್ಕೆ ಆಗ್ತದಂತೇಳಿ ನನಗೆ ಗೊತ್ತಿಲ್ಲ. ಅವನಿಗೆ ಬರಲಿಕ್ಕೆ ಹೇಳಿದ್ದೇನೆ ಅದಕ್ಕೆ ಅಂತ ಬರಲಿಕ್ಕೆ ಹೇಳಿದ್ದೇನೆ ಅದಕ್ಕೆ ಅವ ನೆಪ ಮಾಡ್ತಾನ ಅಂತ ನನಗೆ ಗೊತ್ತಿಲ್ಲ. ಸೊ ಮತ್ತೆ ಬಾಯಿಲಾಗನು ಎಂಕಲ ಜೋರು ಬಡ ಒಂದುಂಡು ಕಾಂಡೆಗೆ ಕೋಡೆದ ಒರಿದಿನ ರಾಗಿ ಚಪಾತಿ ಮಲ್ತೆ ಗಹನಗೋಸ್ಕರ ಹೆಂಗಿಷ್ಟ ಇಜ್ಜಿ ಯಾನ್ ತಿಂದಿಜ್ಜಿ ಕಾಂಡೆ ಇಂತ ಜೋರು ಬಡಾಪು ಅವೇ ಕಾಂಡೆ ತಿಂದಿಜ್ಜಿ ನಂಚನೆ ಜೋರು ಬಡಾಪು ಇನ್ನು ಯಾನು ಈತು ಕುಂಟುನು ಯಾನು ಕೈಟೆ ಆಡ್ತೀನಿ ಅವೇ ಕೈಟೆ ಆಡ್ತೀನಿ ನಾನು ಅವು ಕೈ ಕುಂಟು ಪೂರ ಯಾನು ವಾಷಿಂಗ್ ಮಿಷಿನ್ ಬಾಡ್ನಿ ತಲೆಂದು ಈತು ಕುಂಟು ವೈಟ್ ಪೂರ ಬ್ಲೌಸ್ ಪೂರ ಯಾನು ಕೈಟೆ ಆಡ್ತೀನಿ ಒಂದು ಪೂರ ಉಂಡತೆ ಒಂದು ಕೈ ಕುಂಟು ಪೂರ ಯಾನು ವಾಷಿಂಗ್ ಮಿಷಿನ್ ಬಾಡ್ನಿ ಇದು 24 ಇತ್ತು ದೊಡ್ಡ ಬೆನೆ ಕಮ್ಮಿ ಅಂಡ ಹಾಂ ಕಮ್ಮಿ ಆಯ್ಚಿ ಭಾಳ ಜೋರುಲ್ಲ ನಾಟಕ ಮನ್ಪೇರೆ ಎಂಡ ಗೊತ್ತುಂಡು ಎಂಕ್ ಇದ ಜೋಕ್ಲೆಗ್ ಮರ್ದ ತಿನ್ಪುನ್ ಬಂಡ ಭಾರಿ ಇಷ್ಟ ಮರ್ದದ ಅಡೆ ಪೋಡುಂದು ಒಂಜೇ ಜಾತಿಗೆ ಹಿಂಗೆ ತೆಂಬ ಸುರು ಅಂಡ ಈಗ ಅಮ್ಮ ಮರ್ದು ಬಾರೆಜ್ಜ ಉಂದೇ ಅವು ಏನಕ್ಕೆ ವಿಷಯ ಅಂದು ಗೊತ್ತುಜ್ಜಿ ಮರ್ದು ಇಷ್ಟ ಮಲ್ತಾನ ನಮಕೊಂಜಿ ಪೋಡಿಗೆ ದಯ ಪಂಡ ಏ ಪಲ ಮರ್ದನೇ ನಟ್ಟು ನಾ ತಂಚಾದ ಗಹನ ವಾಕಿಂಗ್ ಸ್ಟೈಲ್ ತೂಪರ ಪೋಯ ಗಹನ ವಾಕಿಂಗ್ ಸ್ಟೈಲ್ ಪೋಯ ಅಂಚಿದ್ ಪೋಯ ಹೊರ್ಚಾ ಎಂಚ ಅಂಡ ಡ್ಯಾನ್ಸ್ ಖುಷಿ ಅಂಡ ಐಸ್ ಕ್ರೀಮು ಕೋಲ್ಡು ಅದಾ ಸೋಡಾ ಸರ್ಬತ್ ಚರ್ಮುರಿ ಓಕೆ ಒಂಜಿ ಕಲ್ಲು ದೆಪ್ಪು ಗಮೆ ಕ್ರಿಕೆಟ್ ಹಾಂ ಓ ಹೆಂಗೆ ಪುರ್ಸೋತಿಜ್ಜಿ ಬಾಲೆ ಉಳ್ಳೈಡ ಅವಳು ಕಡಾರ ಬರ್ದೆ ಏರ್ಲಕ್ಕ ಬಲ್ಲೆ ಎಲ್ಲಕನ ಅತ್ ಡ್ಯಾಡಿ ಲಕ್ಕನ ಬಂದು ಡ್ಯಾಡಿ ಹಾಂ ಚೂರು ತಿಳಿಪಿಗೆ ಸ್ಮೈಲ್ ತೊಲೆ ಎನ್ನಲ್ಲ ಸ್ಮೈಲ್ ಅಲ್ಲೇ ಒಂಜಲಕೊಂಡ ಮಾತೆಲ್ಲ ಒಂದು ಪೇರು ಪಪ್ಪಲಕ್ಕ ಬಂದು. ಸೊ ನಿಕುಲು ಗೊತ್ತಿತ್ತಂಡ ಕಮೆಂಟ್ ಮಾಡ್ಲೆ ಮೀ ಏರ್ಲಕ್ಕ ಬಂದು ಲಗಿಯ ಡ್ಯಾಡಿ
ಒಂಜಿ ಕಲ್ಲು ಬಂದಾಗೆತ್ತೆ ಸೊ ಒಂದೇ ಸಣ್ಣ ಹಣ್ಣು ಜಾಸ್ತಿ ಇದೆಲ್ಲ ಸಣ್ಣ ಆತಿಜಿ ಯಾವ ಒಂದು ಪಂಡ ಪಿರುಂಜಿ ಕಲ್ಲು ವಾಡ್ರಂಡತೆ ಅದಕ್ಕೋಸ್ಕರ ಮುಲ್ಪ ಮೀನ್ಲ ಮುಲ್ಪ ದೆತ್ತಿತ್ತೆ ಸೊ ಇಂಕ ಮಸಾಲೆ ಪಾಡೋದು ಬರೋದುಂಡು ಸೊ ನೇನಿತ್ತೆ ಕಟ್ ಮಲ್ಪೊಡು ಕಟ್ ಪಂಡ ಗೀಟ್ ಪಾಡೋಡು ಗೀಟ್ ಪಾಡ್ದು ಮಸಾಲೆಗೆ ಮ್ಯಾರಿನೇಷನ್ ಮಲ್ತಿಪ್ಪೆ ಅರಿಪುರ ಕಡೆ ದಾಂಡ ಇತ್ತೆ ಅನ್ನೇನು ಪಂಡ ಸಿಕ್ಕೆ ಬರ್ಪಾಂಡ ಒಂಚೂರು ಪುಂಡಿ ಮಲ್ಪರ ಈಸಿ ಹಾಕೊಂಡು ಬಂದೆ ನೀತೆ ಜಾಸ್ತಿ ಹಣ ಏನಿದೆ ಮಲ್ಲ ತೊಂದು ಹೊಡೆದಿ ಓಡಾವು ಓ ದೇವಾ ಮುಚ್ಚೆ ಇರಲ್ಲ ಜತ ಮುಚ್ಚಲಾಗುದಿಲ್ಲ ಹೇಗೆ ಮಾಡ್ತೀಯ ಇಪ್ಪದ ಆಗುದಿಲ್ವಾ ಓಕೆ ಇತ್ತೇನು ಬಾಯ್ದಿಗೆ ಸಿಕ್ಕೆ ಸಿಕ್ಕೆ ಬತ್ತಿಲಕನೆ ಪುಂಡಿ ಮಲ್ಪುಗ ಗಂಟೆ ಆಗ್ತದೆ 12:15 ಅವ್ನು ಬರ್ತಾನೆ ಮೇ ಬಿ ಗುತುಷ್ 12:20 ಪುಂಡಿ ಸಿಕ್ಕಿ ಬೈದನು ಇತ್ತಂದೆ ಬೆಚ್ಚುಂಡು ಸೊ ನೀನು ಆಫ್ ಮಲ್ಪೇನ ನೀನಿತ್ತೆ ನಡುಟು ಒಂದು ಬೈಚಿ ಒಂದು ಮೇಲ್ಡು ಪುರ ಮಾತ್ರ ಮಿಕ್ಸ್ ಮಾಡ್ಬೋದಲ್ಲ ಚಿಕ್ಕ ಅಡಿಟ್ಲ ಬೆಚ್ಚೋಂಡು ಮೇಳ್ಲ ಬೆಚ್ಚೋಂಡು ಸೊ ನೀನು ಮಿಕ್ಸ್ ಮಲ್ತನ ಕರೆಕ್ಟ್ ಹಾಕೊಂಡು ಸೊ ಮಿಕ್ಸ್ ಮಲ್ತು ಪುಂಡಿ ಮಲ್ತಿಪ್ಪೆ ಓಕೆ ಹಿಂಗೆಲ್ಲ ಪುಂಡಿ ಮೇಲ್ ದೀತೆ ಸೊ ಮಸ್ತ್ ಮಲ್ದೆ ಅಂಚದು ಮೇಲ್ ದೀತೆ ಸಾಫ್ಟ್ ಈ ಥರ ರಪ್ಪ ನಮ್ಮ ಏನ ಮಲ್ಪುಗ ಹಾಂ ಸಾಫ್ಟ್ ಹಾಂ ನಮ್ಮ ಏನ ಮಲ್ಪಗಿತ್ತೆಗಾನ ಒತ್ತುಗ ಗಾನ ಒತ್ತಾರೆ ಯಾನ್ ಪಾಟ್ರೆ ಡನ್ ಹೇ ಶಾಯಾನ್ ಬಲ ಬಂಡ ವೆಯ್ಟ್ ಹಾಂ ಬರೋನುಂಡು ಪತ್ತು ಗಟ್ಟಿ ಆಪುಜ ಹಾಂ ಬರೋನುಂಡು ಮಲ್ಪು ಒಂದು ಗಟ್ಟಿ ಹಣ ಅದು ಮಲ್ಪು ಹೊರ ಉಂಡು ಅಯ್ಯೋ ನಾನು ಒಂಜುಂಡು ಎಸ್ ಯಾ ಬಿಡು ನನಗೆ ಭಾರಿ ಕಷ್ಟ ಉಂಡು ಓದ್ತಾರೆ ಹಾಂ ಓದ್ತಾರೆ ನನ್ನ ಹಸ್ಬೆಂಡ್ ಓದ್ತೀರು ಸೊ ಎನ್ನ ಮಗೆ ತುಳಿ ಇಡೀ ಕೊಡಿ ಕಡೆ ಮಲ್ತೆ ಇತ್ತ ಮೇರೆ ರಪ್ಪ ಬಾಡಿಗೆಗೆ ತುಳಿ ಇತ್ತು ಅಡ್ಡಿಯೆ ನಮಕಿನಿ ತಿಂದ್ರೆ ಮೀನು ಫ್ರೈ ತವಲೆ ಒರಿ ಉಂಡು ಯಾನ್ ಮಾತ್ರ ಮೀನು ಫ್ರೈ ಮಲ್ಪುವೆ ಸೊ ಸಾರು ಕನದ ಎತ್ತಲೆ ದುರ್ಗದಾಗೆ ಕೋರಿ ಸಾರು ಒಂಜಿ ಬೌಲು ಪಾಡ್ಗ ದುರ್ಗದನ ಅವು ಬರ್ಕೊಂಡು ಉಂಟು ಪಾಪ ರೀಚಾರ್ಜ್ ಮಾಡಿ ದುರ್ಗದ ಸಾರು ಬಂದಿದೆ ಯಾವ ನಮ್ಮ ಪೂಜನಾಗ ಸಾರವು ಏತ್ ರೂಪಾಯಿದ ಬಿ 5 ರೂಪಾಯಿದ 50 ಬಟ್ ನೀನು ತಂಕ ಪಲ್ಲನೇ ನನಗೆ ಇಷ್ಟ ಕೋರಿ ಬರಪಾಂಡಲ್ಲ ಆಯ್ತು ಪಾಡ ಈಗ ಅಲ್ಲ ಕೈಲು పేరు సారీ మమ్మీ ಬೆಚ್ಚ
ಎಂಗ್ಲ ರೀಚಾರ್ಜ್ ಎಲ್ಲ ಖಾಲಿ ಆತಂದು ಅಪ್ಪೋ ನಾ ಓಲ ಮಲ್ಪೇರು ಮಾರಯ್ಯ ಪತ್ತೊಂದು ಮಲ್ತೊಂದುಲ್ಲೇ ನಾನು ಚೂರು ಜಾಗ್ರತೆ ತೂಲ ಎನ್ನ ಹಸ್ಬೆಂಡಾಗಿ ಅಮಸರ ಬಂಡಾರೆ ಒಂಜಿ ಬಾಡಿಗೊಂಡಿಗೆ ಸೊ ಒಂಚ ಬೇಗ ತಿಂದು ಹೋಗ್ಬೇರು ಗಂಟೆ ಆತಿಜ್ಜಿ ಅರ್ನ ಟೈಮ್ ಆತಿಜ್ಜಿ ಒಂಜಿ ಇರುವಾಯಿನಿ ಸೊ ಪಾಪ ಆರು ಬತ್ತಿನೇಟು ಬಚ್ಚಾವು ಸೇಮದಡಿ ಹೊತ್ತಿಯಾರೆ ಈಚಿನೆಂಕ ಮಸ್ತ್ ಬಂಗಾತಿ ಗಹನನ್ ಬತ್ತೊಂದು ಇಂದು ಅದ ಎಣ್ಣೆ ಕೊಡ ದಿಂಜಾದಿತ್ತಿನ ಮೇರು ಗಹನ ಉಂದು ಅದ ಎಣ್ಣೆ ಪಪ್ಪ ಕೊಡ ದಿಂಜಾದಿತ್ತಿನ ಕೆನ್ ಪಪ್ಪಡ ಪೂಗೆ ಸೊ ಎಂಕಿತ ಮೀನು ಕೈ ಮಲ್ಪೋಡು ಆಯ್ತು ನಾಲುಂಡು ಇಟ್ಟು ಒಂಜಿ ಇತ್ತ ಕೈ ಒಕ್ಕ ಮೂಜಿ ಬಯ್ಯಾಗಿರ್ಪೆ ಪಪ್ಪ ಗಡ್ಡೆ ಬುಡಿತನ ಕೇಂದ್ರೆ ಬನ್ನವ ಮೀನು ಬೋಡಾಗೆ ಕೇನ್ಗೆ ವರ್ಷ ಹಾಂ ಅರೆ ಲೇಟ್ ಅವನಿಗೆ ಹನ್ನೊಂದು ಇಂಟ್ಲ ಕಾಯ್ಪೇನು ಮೀನು ರೆಡಿ ಆಂಡ ಎನ್ನಲಾಗ ಹನ್ನಲ್ಲ ತಂಕ ಪಲ್ಯ ಜಾಸ್ತಿ ಪಾಡು ಕೋಳಿ ಸಾರು ಮಾತ್ರ ಶೋಕುಂಡು ಅತಗಾನು ಶೋಕುಂಡ ಮಸ್ತ್ ಶೋಕು ಉಂಟು ಅಮ್ಮ ಓಕೆ ಒಣಸ್ ಮಲ್ತದ್ದು ನಾನು ಮೊಕ್ಕದಿಕ್ಕುವ ಅವನಿಗೆ ಜೋರು ತೆಮ್ಮವ ಎಂತ ಮಾಡಿ ತೆಮ್ಮನ ಐಸ್ಕ್ರೀಮ್ ಬೋಡ ಬೋರ್ಡ್ ಬೋರ್ಡ್ ತಿನ್ನೋಡ್ಚಿ ಬಂದ ಕಡ್ಡಿದ ವಾ ಕಡ್ಡಿದ ಚೌಕಬಾರಿ ಬರ್ಬರು ಅವು ಆ ಪೂಜೆ ಆನಿ ಎದ ತಿಂದಲ ತೆಮ್ಮಸರು ಈಗ ಅವನಿಗೆ ಗೆದ್ದು ಬುಕ್ ಅವು ಕೊರಿಯನ ಮರ್ದು ಕೊಡ್ತೆ ಕಾಂಡೆ ಮಧ್ಯಾಹ್ನ ಕೊಡ್ತೀವಿ ಕಾಂಡೆ ಕೊರ್ನೇದು ಗಣೆ 11 ರೇಕ್ ಇತ್ತರ ಕೊರ್ಬೇಕು ರಾತ್ರಿ ಕೊರ್ಬೇಕು ಏನಾಗ ಜ್ವರ ನೋಡಿ ಕಸಾಯ ಖಾಲಿ ಬಂದನು ಓ ಕಸಾಯ ಅವು ಕಸಾಯ ಗಂದಲ್ಲಿ ಅವನ್ ಉಂಡದ ಇನಿ ರಜೆ ಆಯ್ತು ಮೀನಿಲ್ಲ ರಜೆನಾ ರಜೆ ಕಸಾಯ ಖಾಲಿ ಅಲ್ಲ ಬರಹರ್ಲುಂಡು ಸುಮಾರು ಅಂಜಾದಿ ತೆಮ್ಮ ಅರ್ಪಿನಿ ಅತಗಾನು ಪಾನಿ ಬೇಕಾ ಜಾಸ್ತಿ ಆಯ್ತಾ ಇರು ಅಡೆ ಬರ ನೀರು ಮೇಪ್ರೆ ಸಿಕ್ಕಾಕ್ಲ ಬಾಜನ ಗೊರ್ರೆತ್ನತ ಇದನ್ನ ಕಾಯ್ಪಾತ ಕಜ್ಪು ಈ ನೀರು ಲೇಟ್ ಆಪ ಮಾನ ಅರ್ಧ ಕೆಜಿ ಆವತ್ತ ಮಾತಲ್ಲ ಬೆಚ್ಚ ನೀರು ಇದ್ದೀಯೋಡ ಬೆಚ್ಚ ನೀರು ಉಂಡು ಚೂರು ಅವು ಬೆಚ್ಚ ಅಂತ ನಾನು ಬಯ್ಯ ಒಂದು ಕೆಜಿ ಕೋರಿ ತಗೊಂತೀರ ಸೊ ನೀಟಿ ಅನು ಅರ್ಧ ಕೆಜಿದ ಮಲ್ಪೊಂದಿಲ್ಲ ಪಂಡ ಒಂಜಿ 10 ಪೀಸ್ ಯಾನು ಗೆತ್ತಿದೆ ಒಂದಿಲ್ಲ ಎಲ್ಲೇ ಈಗ ಕಬಾಬ್ ಮೀನು ಮಲ್ಪುಗ ಬಂದು
ಪೀಸನೆ ಗಿತ್ತಿಯೆ ಪೀಸನೆ ಇಟ್ಟು ಸಾರು ಮಲ್ತೊಂದಿಲ್ಲ ನನ್ನ ಕಡೆಯರೆ ಪಾಡೋಡು ಸೊ ನೀನೊಂದು ಕಟ್ ಮಾಡ್ಕೊಡು ಮಲ್ಲ ಪೀಸನ್ನು ಎಲ್ಲಿ ಮಲ್ತದ ಸೊ ನಾನು ಇದು ಸಾಮಾನು ಪೂರ ಜತ್ತಿತ್ತೆ ಮುಲ್ಪ ಸೊ ಈ ಥರ ಮರಪ್ಪ ಕಡಿ ತಿಕ್ಕುವೇನ ಓಕೆ ಎನ್ನ ಕೋರಿದ ಸಾರು ರೆಡಿ ಅಂಡೆ ಶೋಕಾದನ್ನು ಕೋರಿದ ಸಾರನ್ನು ಇನಿ ಮಲ್ತಿನ ಅಂಚೆನೆ ಸ್ವಲ್ಪ ತುಳಿ ಈತ ಅಡ್ಡೆ ಮಲ್ದೈತೆ ಅನ್ನು ಸತ್ಯ ಬೇಜಾರ ಒಂದುಂಡು ತೆಂಕುಳಿತೆ ತಿನ್ನಂಡ ಒಂಜಿ ನಾಲ್ಕು ಪೊಂಬೆ ತಿನ್ನುವ ರಾತ್ರಿ ಈತ ವೇಸ್ಟ್ ಆಪುಜಿ ಆಂಡಲ ಬೇಜಾರಾಪುಂಡು ಅತ್ತಿಗೆ ನಾಕುಲು ಬೈದು ಎರನ್ನ ತಿಂತು ಇರಂದು ಈತ ಅಡ್ಡೆ ಮಲ್ದೆ ಗೊತ್ತುಂಡೆ ಯಾನು ಸೊ ಅಕುಲು ಇನಿ ಸಂಡೇ ಸೊ ಅವ್ರ ಬ್ಲೌಸ್ ಪಲ್ಲರ್ ಬರ್ಬೇ ಬಂತೇರು ಅಂಚಾದಿ ಯಾನು ಕಾಂಡೆನ ಅರಿಪಾಡ್ದಿತ್ತೆ ಬೊಕ್ಕಲ ಕಾಂಡೆ ಫೋನ್ ಮಲ್ತೆ ಆಂಡ ಬರ್ಪೆಂದು ಬಂದಿತ್ತೇರು ನಾನು ಬರ್ಪೇರ ತಪ್ಪಂದವೆ ಯಾನು ಅಮಸರಾಗ ಅಡ್ಡೆ ಮಲ್ತೀನಿ ಆತಲ್ಲ ಏತ ಅಡ್ಡೆ ಮಲ್ದೆ ಲಾಸ್ಟಿಗ್ಲ ಕೈ ಕೊರಿಯರ್ ಅತ್ತಿಗೆ ಬರ್ಪೆ ಬಂದು ಬಂಡ ಅಕ್ಲಿಗೆ ಮಂಗಳವಾರ ಇಲ್ಲಪ್ಪ ಮಾರಿಗೆ ಸೊ ಎಲ್ಲ ವಿನ್ನರ್ ಬರ್ಪೇರಿಗೆ ಅಂಚಾದು ಬತ್ತಿಜೇರು ಬರ್ಪೆ ಬಂದು ಕೈ ಕೊರಿಯರು ಮಲ್ಲೇಜಿ ಅವು ಎಲ್ಲ ಬಯ್ಯ ಮುಟ್ಟಲ್ಲ ಇವು ಎಲ್ಲ ಬಯ್ಯ ಮುಟ್ಟೈತೆ ನಾನು ಇನ್ನು ಫ್ರಿಜ್ ಇದೀವಡು ಫ್ರಿಜ್ ಇದು ಕೂಡ ಎಲ್ಲ ನಾನು ಕೂಡ ಬೆಚ್ಚ ಕೂಡ ಹಾಕ್ಬಿಡು ಓಕೆ ಟೇಸ್ಟ್ ಮಾಡ್ಬೋದ ಎಂಚೊಂಡು ಬಂದು ಚೂರು ಬಡಲ ಅವನು ಚಂದೆ ಬೋಪಿನಿ ಯಾನಿ ಕೋರಿಸಾರ್ದ ಬೇರೆಡು ಬಯ್ಯಾಡು ಚಾಲ ಬರ್ತಿಜಿ ಈಗ ಹನಗೆ ಸೇಮದಡ್ಡೆ ಕೊರಿಯ ಬಯ್ಯಾಗ ಅವು ಸಾರಿತ್ತಲ್ಲದೆ ಮಧ್ಯಾಹ್ನ ಕಾದಿನ ಹೋಟೆಲ್ ಇರುತ್ತೆ ಅವು ಕೊರಿಯ ಬೆಚ್ಚ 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 ಸೇಮದಡ್ಡೆ ನಮ್ಮ ತುಳುನಾಡ್ದ ವೆರಿ ವೆರಿ ನೈಸ್ ಈ ಸೇಮದಡ್ಡಿದ ಮನೆ ಏಪ ಕಂತಿ ತೆಂಗಳು ಬಂದವಲ್ಲಿ ಚಿಕ್ಕಮ್ಮನ ಸೊ ಇನ್ನು ಲಾಸ್ಟ್ ಮಾಡ್ತದ್ದು ಸೇಮದಡ್ಡೆ ಮಾಡ್ತದ್ದು ಎಲ್ಲ ಕೊರಡು ನಿನ್ಯ ಕೊರ್ಪಲ್ಲ ಎಲ್ಲ ಬಂಡ ಪಾಪ ಅಕ್ಲಿಗೆ ಯಾಸೆನಾಗ ಅಡ್ಡೆ ಮಲ್ಪುಗ ಪನ್ನಗ ಮನೆ ಇಜ್ಜಿ ಅಂಚಾದು ಕೊರಡು ಓಕೆ ನಾ ಈ ಬ್ಲಾಗ್ನ ಹೆಣ್ಣು ಮಲ್ಪೇನ ಸೊ ನನ್ನ ಹಸ್ಬೆಂಡ್ ಬರ್ತಿದ್ದಾರೆ ಕೊಂಚ ಮೀನು ಕಾಯ್ತಾನೆ ನಾಡು ಮುಖದಾಲೆಜಿ ಇಟ್ಟು ಸೊ ಇಂದ ಬ್ಲಾಗ್ ಇಷ್ಟ ನಾವು ಲೈಕ್ ಕೊರಲಿ ಶೇರ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ನಮಸ್ತೆ.